ಸೋಂಪುಡು ಜೋರುಂಡು ಹೊಲ ಶೋಕಾತ್ಲೆ ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತೆರ್ಲ ಸೌಖ್ಯ ಅಂದೆನ್ನುವೆ ಇತ್ತೆ ಜಸ್ಟ್ ಎಂಬತ್ತದ ಚಾಪುರ ಆಂಡ್ ಚಾವುಂದೆ ಮೂಲರಿಲ್ಲಿ ಬುಡ್ದು ಅಂಚಿಲ ಬೋತುಜಿ ಕಟ್ಟಿಯ ಬೊಕ್ಕ ರಪ್ಪ ಕಟ್ಟಿಯನ ಇತ್ತೆ ಅನ್ನೆಟೆ ಬತ್ತು ಕೊಲ್ಲಿ ಆತ ಈಗ ಕುಯ್ಯಿಂದು ಯಾನು ಕೊಲ್ಲಿ ನೀ ನಿಕ್ಲೆಗೆ ಒಂಚಿ ತದನ ತೋಜಾಗ ಅಂದಾಂಡ ಈಗ ಕೊಲ್ಲಿ ತುಲೆ ಯಾನೊಂಜಿ ಸಾರಿ ತಂದೆ ಪರ್ಚೇಸ್ ಮಂತೆ ಎಂಚೊಂಡು ತೂದು ಪಲ್ಲೆ ನಿಕಲು ಮಸ್ತ್ ಪ್ಲೇನ್ ಎಂಡ ಜರಿ ಸಾರಿ ಉಂಡು ಮಸ್ತ್ ಅಂಚ ಯಾನು ಪ್ಲೇನ್ ಸಾರಿ ತೊಂದು ನಿಕ್ಲೆಗೆ ಎಂಚ ಉಂಡು ಎಂಚ ತೋಜು ದೇ ಒಂದು ಪಿಂಕ್ ಬ್ಲೌಸು ಗ್ರೇ ಕಲರ್ ಸಾರಿ ಶೋಕುಂಡೆ ಇತ್ತೆ ಕತ್ತೊಂದು ಟೈಮ್ ಉಂಡು ತುತ್ತಾರೆ ಎಂಚ ಹೆಂಗೆ ಶೋಕ್ತೊಜ್ಜ ನಿಕ್ಲೆಗೆ ಆವತ್ತ ಏಪಗೊಂದು ನಿಕ್ಲೆಗೆ ಪನ್ಪಿ ದೇ ಕುರೆಪ್ಪುಂಡು ఆయన కురెప్పు నన్నకి వాయిస్ మంటన్ పోయాను లైపోపా ಕೋಣದ ಲೈಟ್ ಪೋತುಂಡು ಐಕೆ ಬೇತೆ ಲೈಟ್ ಪಾಡ್ದಿನಿ ಅವು ದಾಲ ಬ್ರೈಟ್ನೆಸ್ ಇಜ್ಜಿ ತುಲಿ ವಿಡಿಯೋ ದಾಲ ಎಡ್ಡೆ ಬರ್ಪುಜ ತುಂಬು ಕೊಂಡೆಡಿ ನಾನು ವಿಡಿಯೋ ಮಂತೊಂದಿಪ್ಪುನ ಶೋ ಬರ್ಪೆತು ಸಾರಿ ದೇವಂದು ಹಿಂಗೆ ಮಸ್ತ್ ಇಷ್ಟ ಫಸ್ಟಿಗೆ ನಾನು ಪಿಂಕ್ ಸಾರಿ ಇತ್ತು ನೈನ್ ಸೆಲೆಕ್ಟ್ ಮಂತೆ ಒಂದು ಕಲರ್ ಹಿಂಗೆ ಮಸ್ತ್ ಖುಷಿ ಅಂಡ್ ನಿಕ್ಲೆಗೆ ಎಂಚ ಉಂಡು ಕಲರ್ ಒಂದು ಪಲ್ಲೆ ಬೊಕ್ಕ ಒಂದು ಇತ್ತೆತ್ತು നല്ല ಟೈಮ್ ಉಂಡು ಪಾಡ್ರೆ ಏಪಗೊಂದೆನ್ಯರ ಪನ್ಪುಜಿ ಇತ್ತೆ ನಿಕ್ಲೆ ಸರ್ಪ್ರೈಸ್ ಅಂಚ ಇತ್ತೆ ಮಾಮಿನಡೆ ಪೋಂದುಲ್ಲೆ ಮುಲ್ಪ ಫುಲ್ ಚೇಂಜ್ ಆಗ್ತದೆ ಲೊಕ್ಕ ಪೂರ ಎನ್ನಿಕ್ಲೆ ತೋಜವೆ ಮಾಮಿನಲ್ತ ಪುಚ್ಚೆ ಕಿನ್ನಿದಿತ್ತದು ಅಂಚ ಇನ್ನು ತೋಜವೆ ಅನ್ನಿಕ್ಲಿ ಮುಲ್ಪತ್ತಲೆ ಹೆಂಗಾಗಿದೆ ಫುಲ್ ದೇದೇರ್ ಪೂರ ಜೆಸಿಪಿಟ್ ಫುಲ್ ಲೆವಾಲ್ ಆಗ್ತದೆ ನೆಟೆ ಗುಜ್ಜದ ಮರ ಇತ್ತುಂಡು ಯಾನಪಾಗ ವೀಡಿಯೋ ಮಂತಂತೆ ಗೊತ್ತುಂಡದೆ ಅವೇ ಪ್ಲೇಸ್ ಉಂಟು ಅಲ್ಲೇ ಅವೇ ಗುಜ್ಜದ ಮರ ಬುಡ ಮತ್ತೆ ಪುಚ್ಚೆ ತೋಜವೆ ಪೊಯ್ ಪಾಪ ಪಡ್ದಿರ್ತುಲೆ ಪಾಪು ದೇ ಶೋಕುಂಡು ಕ್ಯೂಟ್ ಉಂಡು ತೋಚುಂಡು ಕ್ಯೂಟ್ ಉಲ್ಲ ಒಂಜಿ ಸೋಂಪುಡು ಜೋರುಂಡು ಹೊಲ ಹಲೋ ಒಂಜಿ ಜೇಯ್ದು ಬಲ್ದು ಅಲ್ಲ ಹೊಲ ಸೊಂಪು ಪೂರ ಜೋರುಲ್ಲ ಕೊನ್ಪುಜಿ ನಿಕ್ಲೇನಿ ಯಾನು ತೂವರೆ ಬತ್ತೀನಿ ಯಾನು ಕೊನ್ಪುಜಿಯಾ ಫ್ರೆಂಡ್ಸ್ ಗುಡ್ ಮಾರ್ನಿಂಗ್ ಕೋಡೆ ಬೈಯಾಡು ಬೊಕ್ಕ ವೀಡಿಯೋ ಮಂತಿಜ್ಜಿ ನಾನು ಪುಚ್ಚದ ಕಿನ್ನಿ ತೋಜಾದು ಬೊಕ್ಕ ದಾಲ ಇತ್ತಿಜ್ಜಿ ವೀಡಿಯೋ ಮನ್ಪರೆ ಅಂಚ ಮಂತಿಜ್ಜಿ ಇತ್ತೆ ಕಾಂಡೆ ಲಕ್ಕದು ಇತ್ತೆ ಮೊಂದೆಕ್ಕಿನ ಆತುರ ಅಂಚ ನನ್ನ ಚಾಪುರ ದಿಯೋಡು ಬ್ರೈಟ್ನೆಸ್ ಇಚ್ಚತ್ತಾವು ಮೊಬೈಲ್ಡ್ ಅಂಚ ಪೊಯ್ ಚಾದಿಕ ಪಕ್ಕಿಲ್ ಪುರ ಬರ್ಪ ಚೂರು ಅರಿಪಾಡ್ಗ ಪೊದ್ದೊಳು ಪಾಡ ಉಂಟೆ ಪೊದ್ದೊಳು ಇತ್ತಂಡೆ ಅವು ಐಕೆ ತಿನ್ಪುಜವು ಮಲ್ಲ ಆಪುನ ಅರಿ ಅಂಡ ತಿನ್ನುವ
ಒಂಜುಂಡಲ್ಪ ದಾರಿ ಪಾಡ್ನಾಗ ಅವು ಬಲ್ಪುಂಟುಲೆ ಓ ಇಲ್ಲಿ ಕೂಡ ಬರ್ಪ ಚಾ ಕೊದ್ದಿಂಡು ನಾನು ಜಿಕ್ಕ ಜಿಕ್ ಮತ್ತು ಬರಂಡು ಬೊಕ್ಕ ಪಿದ ಹಣ್ಣು ಚಾಕು ನಿದಾಲ ತಿಂಡಿ ಇಜ್ಜಿ ತಿಂಡಿ ಅಂಗಡಿದ ರಸ್ಕ್ ಬಟಾರ್ ಉಂಡು ನಿಖಲ್ ಪುರ ಚಾ ಪರಿಯಾರ ಅದ ತಿಂಡಿ ಅಂತ ಎಡ್ಡೆಡ್ಡೆ ಕಮೆಂಟ್ಸ್ ಪಾಡೊಂದುಲ್ಲಾರು ವೀಡಿಯೋಗೆ ಪೂರ ತೂವರ ಮಸ್ತ್ ಖುಷಿ ಆಪು ಇಂಚೆನೆ ಸಪೋರ್ಟ್ ಮಾಡ್ತೊಂದಿಪ್ಪುಲೆ 1K ಫಾಲೋವರ್ಸ್ ಆಯರು ಅವಳ ಮಸ್ತ್ ಖುಷಿ ಆಪುಂಡು ಸೆಲೆಬ್ರೇಟ್ ಮಂತ ಮುರಣಿಯನ್ ವೀಡಿಯೋ ಏಪ ಪಾಡ್ದೆ ಅವು ಪಾಡ್ದೆ ಆಲ್ರೆಡಿ ಸೆಲೆಬ್ರೇಟ್ ಮಂದಿನ ವೀಡಿಯೋ ಆಲ್ರೆಡಿ ಪಾಡ್ದೆ ಎಂಕ್ ಗೊತ್ತಿದೆ ಜಿ ಅವಳು ಕೇಕ್ ಕಂದನ ಅಂಡ ಅಲ್ಲ ಮಸ್ತ್ ಆರು ಸಪೋರ್ಟ್ ಮಂದಿರ ಎಂಕ್ ಸುರೂಕ್ಯಾನು ನಾಯಿ ಕಲ್ಕೊನಕೇನೊಂದುಂಡತೆ ಅಲ್ಪ ಕಟ್ಟದೆ ಇನಿ ಅಂಚಿಂಚಿ ಕೊಂತುಜಿಂಕ್ ఆయన కొనుండు ಒಂಜಿ 15-20 ನಿಮಿಷ ಐಕೆ ದಿಯೋಡಿ ನಾನು ಅಂಚೆ ಇನ್ನಿ ಕಟ್ಟದೆ ಇಪ್ಪಡೈಟೇನೆ ಅಂದು ಅಂಚಿ ದಾಸವಾಳದ ದೈಕ್ಕ ಒಯ್ಕ ಕಟ್ಟದೆ ಅಂಚ ದಾದ ಪನೊಂತೇನ ಅರ್ಲ ಇಂಕ ಮಸ್ತ್ ಸಪೋರ್ಟ್ ಮಂದಿರು ಯಾನು ಫಸ್ಟ್ ಲಾಗ್ ಪಾಡೋಡಂಡ ಯಾನು ಆಡ ತೋಜ ಉಂತೆ ಲಾಗ್ ಉಡ್ದಾಲ ಯಾನು ಪಾತಿರ್ದು ಮಿಸ್ಟೇಕ್ ಉಂಡೆ ತೂಲೆ ದಾಲ ತಪ್ಪಿತ್ತನ ಪಲ್ಲೆಂದ ಆರು ಫುಲ್ ಆಯ್ತು ತೂದಾಯ ಬೊಕ್ಕ ಯಾನು ಅಪ್ಲೋಡ್ ಮಂತೊಂತೆ ಅಂಚ ಒಂಜಿ ನಲೈನ್ ಲಾಗ್ ಅಂಚೆನೆ ಮಂತದೆ ಬೊಕ್ಕ ಬೊಕ್ಕ ಎಂಕ್ ಅಭ್ಯಾಸ ಉಂಡತೆ ಬೊಕ್ಕ ಬೊಕ್ಕ ಯಾನೆ ಅಪ್ಲೋಡ್ ಮಲ್ಪರೆ ಶುರು ಮಂತೆ ಅಂಚ ಆರ್ಲ ಎಂಕ್ ಮಸ್ತ್ ಹೆಲ್ಪ್ ಮಂತದೆರು ಅದೇ ನಾನು ಚಾ ಪಾಡ್ದು ಬೊಕ್ಕ ತಿಕ್ಕುವೆ ಕಟ್ಪಂಜಾವಡು ಬೊಕ್ಕ ಪಿದಾಡ್ದು ಪೋಪಿನ ಕಜಿಪು ಪೂರ ಬೇಗ ಬೇಗ ಮಂತದ್ದು ಬತ್ತೆ ಆಂಡಲ ಬನ್ನಾಗ ಬಸ್ ಮಿಸ್ ಆಂಡ್ ಸೊ ಇತ್ತೆ ನಡ್ತೊಂದು ಪೋಂದುರ್ಲೆ ತುಕ್ಕ ಏರ್ಲ ತಿಕ್ಕುವರ ಅಂತ ಓಡು ಪೋನಾಗ ಬತ್ತಯ್ಯನ್ ಶಾಪ್ಗೂ ಪಂಡ ಇಂಕ್ ಅಲ್ಪ ನಡ್ತೊಂದು ಬನ್ನ ರಿಕ್ಷಾ ತಿಕ್ಕಂಡು ಬೊಕ್ಕ ಬಸ್ ಇಟ್ಟು ಬರ್ತೆ ದಿನೋಲ ಬರ್ಪುನ ಹಿಡ್ದು ಚೂರು ಲೇಟ ಸೊ ನಿಕ್ಲಿಕ್ಕೆ ದಾದನ ತೋಜಾರೆ ಉಂಡು ತೋಜಾವೆ ಬೊಕ್ಕ ಕ್ಲೀನ್ ಪೂರ ಮಾಡ್ತದೆ ಬೊಕ್ಕ ತೋಜಾವೆ ಯಾನಿಕ್ಲೆ ದಾದನ ತೋಜಾವೆ ಪಂಡತೆ ದಾದ ಪಂಡ ಒಂಜಿ ಪೇಂಟಿಂಗ್ ದೇ ಉಂಡು ತೋಜುಂಡೆ ಶೋಕಾತುಂಡೆ ಎಂಚಾತುಂಡೆ ಒಂದು ಫುಲ್ಲು ಈತಲ ಯಾನತ್ತು ಮಂದಿನಿ ಯಾನ್ ಕಾಲು ಯಾನ್ನೆಟನಿಕ್ಲೆ ಫೋಟೋ ಪಾಡುವೆ ಯಾನ್ ಕಾಲಿಗೆ ಜಸ್ಟ್ ಥರ್ಮಕೋಲ್ಡು ಪೆನ್ಸಿಲ್ಡ್ ಮಂತದ್ದು ಐಕ್ ಕ್ರೈಮ್ಸ್ ಬನ್ನ ಕೊಡ್ತಿತ್ತೆ ಆತೆ ಬೊಕ್ಕ ಐಕ್ ರಶ್ವಣ್ಣೆಲ್ಲ ರಜತನ್ನೆಲ್ಲ ಐಕ್ ಪೇಂಟಿಂಗ್ ಮಂದಿನಿ ಭಾಳ ಶೋಕಾತಂಡು ಪೇಂಟಿಂಗ್ ಮಂದಿನ ದುಂಬು ಯಾನ್ ಮಂತಿದ್ದತೆ ಐಟದಾಲ ಲುಕ್ಕೆ ತೋಜೊಂದು ಇಜ್ಜಾಂಡು ನೆಟ್ಟದಲ್ಲೇ ಅಂತ ಶೋಕ್ ತೋಜುಂಡು ಎಂಚಾತನ್ ಪಲ್ಲೆ ಚೂರಂಚಿಂಚಾತಂಡು ಫಸ್ಟ್ ಟೈಮ್ ಅದೇ ಮನ್ಪನು ಡ್ರಾಯಿಂಗ್ ಸೊ ಯಾನ್ ದೇ ಒಂದೆನ್ ತೂದು ಮಂದನ್ ಕೋಡೆ ಉಂಡದೆ ನೆನ್ನು ತೂದು ಒಂಜಿ ಥರ್ಮಕೋಲ್ ಇತ್ತುಂಡು ಐಟು ನೆನ್ ಮಂದಿ ಎಂಚಾತಂಡು ಅಂದು ಕಮೆಂಟ್ ಮಾಡ್ರೆ ಅಂಚ ಐನ್ ತೋಜಾರ ಇತ್ತೀನಿ ಆಯ್ತು ನನಗೆ ಪುಣ್ಯ ಯಾತೇನ ಡ್ರಾಯಿಂಗ್ ಒಂದು ಓ ಒಂಚ ಬೊಕ್ಕ ಬೊಕ್ಕದಾದ ಪಂಡ ಮೂಲೊಂಜಿ ಫಿಶ್ ಉಂಡು ಯಾನ್ ತೋಜುಂಡೆ ಅದೇ ತೋಜುಂಡೆ ಫಿಶ್ ಎಲ್ಯ ಫೈಟರ್ ಫಿಶ್ ಅವು ಮುರಣಿ ಅನಕ್ಕ ಒಂತುಂಡು ಐಕ್ ಈತೆ ಬಿಸ್ಲರಿ ನೀರು ಪಾಡ್ತೀನಿ ಅಂಕಲ್ ಕುಪ್ಪಿದ ಅವು ಬೋರ್ದ ನೀರಿಡ ಅನಕ್ಕುಂಡು
ತೋಜುನೆಟ್ಟು ಕಪ್ಪು ಕಪ್ಪು ತೋಜು ಒಂಥರ ಬ್ಲೂಯಿಶ್ ಆಯ್ತಾ ಕಲರೇ ತೋಜಿನೆಟ್ಟು ಕಪ್ಪು ತೋಜು ಅಲ್ಲೇ ಒಂಚು ಚೋರು ಬ್ಲೂ ಅನ್ನ ಕೊಂತುಂಡು ಕುತ್ತುಚ್ಚಿತ್ತೆ ದಾದಾಪು ಇನಿ ಒಂತೆ ಸರಿ ಉಂಡು ಫುಡ್ ಪಾಡ್ಯ ತಿಂಡು ನನ್ನ ಒಂತೆ ವಿಡಿಯೋ ಎಡಿಟ್ ಮನ್ಪರಂಡು ಬೊಕ್ಕ ಈ ವಿಡಿಯೋ ಇಡೆಗೆ ಎಂಡ್ ಮಂತೊಂದುಲ್ಲೆ ಮಸ್ತ್ ಲಾಂಗ್ ಆಪುಂಡತೆ ಐಕ್ ಸೊ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಂತಿದ್ರೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್ ಟೇಕ್ ಕೇರ್.